ಪೋರ ತಿರ್ಗಲೇ. ಅಬ್ಬೋ, ಎಂಚಿ ತಿರ್ಗಾಟಿಗೆಯಾ ಅಮ್ಮ? ಅಚ್ಚು ಜನ ರೂ ಆಪುಂಡ? ಆಪುಂಡು, ದಾಯ್ತ ಅನ್ಬೋದು. ನಾನು ಒಂಜಿ ಪೆದ್ದದು ಬರಲ್ಲ. ಹಾಂ, ಅವ ಒಂಜಿ ಬಾಕಿ ಉಂಡು. ಒಂದು ಚುಬ್ಬೇಕನ ಬಾಯ್ಕೆಗೆ ಪೋತಿದ್ಯಾ ಅಂತ ಕಿನಿ ಬರ್ತನೆ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಈ ರೋಡ್ ಪೋನುಲ್ಲ, ನಮ್ಮ ಪನೊಂದುಲೆ ಒಂಜಿ ಜಾರದು. ಸೊ ಇಂಕಲ ಚುಬ್ಬೇಕನಿಲ್ಲಡೆ ಪೋಂದುಲ್ಲ. ಮೊನ್ನೆ ಬಂದಿತ್ತೆ ಅಡೆ, ಅರ್ನ ಬಾಯ್ಕೆಗ್ಲ ಪೋದಿಜ್ಜಾಂಡ್. ಸೊ ಅಂಚಾದಿತ್ತೆ ತೂಕ ಪಂದ್ ಪೋಂದುಲ್ಲೆ. ಬಾಯ್ಕೆ ಅದು ಸುಮಾರು ದಿನ ಉಂಡು. ಸೊ ಆನಿ ಪವರ್ ಆತಿಜಿ, ಇಂಕ್ಲ ಹುಷಾರಿಜ್ಜಾಂಡ್, ಜ್ವರ. ಸೊ ವಾಯ್ಸ್ ಮಾತ ಪೋದಿದ್ದು. ಸೊ ಅಂಚಾದ್ ಪೋದಿಜ್ಜಾಂಡ್. ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡುತ್ತಲೆ. ಅಂಚನೆ ವಿಜಯ್ ಕವಿತಾಸ್ world channel subscribe ಅಂತ ಸಪೋರ್ಟ್ ಅಂತ ಪನೊಂದು ಪಲನಿತ ವ್ಲಾಗ್ ಶುರು ಮನ್ಪುಗ. ಕೆಂಪಿನ ಗುಲಾಬಿ ಹೂವ, ಕೂದಲು ಹರಳಿದ ನಿನ್ನ ಮುಖವ, ಸುಂದರಿ ನಿನ್ನ S, vlog start ಮನ್ಪುಗ. ಪ್ರತಿ ಸಲ ಪನ್ಪ ಇಂಕ್ಲೆಲ್ಲ ನಮ್ಮ ಮನ್ಪುನಂಚಿನ ಅಮ್ಮ natural hair oil shampoo ಉಂಡು. Dandruff, long hair, thick hair, black hair, shiny hair, hair fall ಮಾತೆಕ್ಲ help ಆಪುಂಡು. ನಿಕ್ಲಿಕ್ಲ ಬೋರ್ಡ್ ಅಂತ description phone number, WhatsApp hi ಪನ್ ಮೆಸೇಜ್ ಪಾಡ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು and more reviews and updates ಗಾದ್ ಅಮ್ಮ natural hair oil shampoo page ಉಂಡು ಇನ್ಸ್ಟಾಗ್ರಾಮ್, ಚೆಕ್ ಮಂತಲ್ಲೇ, ಓಕೆನಾ? ವಸಂತ ದುಂಬು ಪೋದ ಅಂಡ್ ಯಾನ್ ಮೂಲೇ ಬಾಕಿ ಅತ್ತೆ. ಅರ್ಡಲ್ಲ ಪತ್ತಪ್ಪ. ಒಂದು ಒಂಚೂರು ಮುಖ ದರ್ಶನ ಆವಡ್ದಕ್ಕೆ. ತಿರ್ಗಲೆಗೆ ತಿರ್ಗಲೆಗೆ, ಹೊರ ತಿರ್ಗ್ಲೆ, ಹೊರ ತಿರ್ಗಲೇ. ಅಬ್ಬೋ, ಎಂಚಿ ತಿರ್ಗಾಟಿಗೆಯಾ? ಉಂತಲೆಗೆ ಅಮ್ಮ ಹೊರತ್ತೆ ಅಮ್ಮ. ಇರ್ನ ಸ್ವಲ್ಪ ತೂವಡಿ ಎಂಚಿನ ಮುಖ ವಿಶೇಷ? ಹಾ, ಪಲ್ಲೆ ದಾಲ ಒಂಜಿ ರಡ್ಡ್ ಮಾತಾಡ. ಅವು ಲಚ್ಚುನ ಡೈಲಾಗ್. ಲಚ್ಚಿ ಜನ ಆಪುಂಡ. ಆ ರೀತಿ ಅರ್ಜೆಂಟ್ ಉಲ್ಲೇರ್. ಅರಿಗೆ ಮಧ್ಯಾಹ್ನಕ್ಕೆ ಬೇಲೆ ಪೋಯಾರ ಉಂಡಿಗೆ. ಆರ್ ಬೇಲೆಗೆ ಒಪ್ಪೇರಿತ್ತೆ, ಗೊತ್ತುಂಡಾ? ಆರ್ ಇಂಡಿಪೆಂಡೆಂಟ್ ವಿಮೆನ್ ಇತ್ತೆ. ಅತಿ ಅಮ್ಮ, ಅಚ್ಚು ಜನ ಆಪುಂಡ? ಆಪುಂಡು, ದಾಯ್ತ ಅನ್ಬೋದು. ನಾನು ಒಂಜಿ ಪೆದ್ದದು ಬರಲ್ಲ. ಹಾಂ, ಅವ ಒಂಜಿ ಬಾಕಿ ಉಂಡು. ಬೊಕ ಹಾ? ఒక ಪಲ್ಲೆಪ್ಪ ನಿಕ್ಲೆ ಮಾತ ಜವನಿಯರ್ನ ಎಂಕ್ಲ ಬರಬೇರ್ನ ದಾಯ್ತ ಉಂಡು. ಅತ್ತ, ಅಲ್ಲಿ ಯಾರ ಉಲ್ಲೇರು ತೋಟ. ಅಮ್ಮ ಆಗೋಯ್ತು ದತ್ತರ. ಅಲ್ಲಿ ಯಾರ ತೋಟ ಉಲ್ಲೇರು ಬರ್ತಾರೆ, ಶುರು ಮಾಡ್ತೀರಿ. ಚುಬ್ಬೇಕ ನಡುಗು ಹ್ಞೂ ಪೋಂದಿಲ್ಲ. ಅಬ್ಬಾ, ಬಚ್ಚಿನ ಮಾರೆ. ಈ ರೈಲ್ ದಟ್ಟೆ ಬರ್ತುಂಡನೇ ಬಚ್ಚುಂಡು. ಮರದಲ್ಲಿರುವ ವಸಂತ ಕಪಿರಾವಡೆ. ಅಮ್ಮ ದೇವರ, ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಅಂತ ಬರ್ತೀರ. ಮೂಲು ಲಾಗ್ ಮಾಡ್ರಿ. ನಾನು ಇಷ್ಟೆಲ್ಲ ಮುಡಿ ನಡಕೊಂಡು ಓಡುಂಡು. ನೆಟೆ ಪೋದು ಸಾಧಾರಣ ಚಪ್ಪಲೆನ್ನ ಕಟ್ಟಾತಂದು ಐಕ್ ಬ್ಯಾಕ್ ಕ್ಯಾಮರ ಮಲ್ತಂದಲ್ಲ. ಈ ಚಪ್ಪಲ ಕಟ್ಟಾಪನ ಬರ್ಚಿ. ಸುಮಾರು ಚಪ್ಪಲೆನ್ನ ಮೂಲೆ ಕಟ್ಟಾದಿನಿ. ಎಂತ ಇಂಚಿನ ಒಂಜಿ ಚಪ್ಪಲ್ ದೆತ್ತು ಬರಲ್ಲ. ನೀರು. ಇಂಚಿನ ಒಂಜಿ ದೆತ್ತು ಬರಲ್ಲ. ಅಂಚಿನ ಅಂಚಿನ. ಏನಿದೆ ಆಯ್ತಾ ಬೋಡು ಬುಗಾನು ಆರೆಂಜ್ ಬರ್ನ ಗಿಫ್ಟ್ ನಾಕು. ಶುರು ಮಾಡಿ. ಹಾ, ಬೊಂಬಾಯಿ ಮಾಮಿ ಬರಂದಿಲ್ಲೇರು. ಎಸ್, ಬೊಂಬಾಯಿದ ಮಾಮಿ ಬರಂದಿಲ್ಲೇರು. ಈ ವ್ಲಾಗ್ ಎಪ್ಪ ಪೋಪುಂಡು ಗೊತ್ತುಜಿ. ಸೊ ಬೊಂಬಾಯಿದ ಮಾಮಿ ಆಯ್ನಾತು ಬೇಗ ಬರಂದಿಲ್ಲೇರು. ಅವು ಬತ್ತಿ ಬೊಕ್ಕನಿಗ್ಲೆ ವ್ಲಾಗ್ ಮಲ್ಪೆ, ಓಕೆನಾ? ಯಬ್ಬಾ, ಈತು ನಡ್ತದೆ ಬಚ್ಚಿಕೊಂಡು ಸೇಂಕೊಂದಿಲ್ಲೆ. ಹಾಂ, ಎಸ್, ಒಂದು ಅಮೆಝಾನ್ ಪರ್ಚೇಸ್ ಮಂತಿನ ಅಂಚಿನ ಅಂಚಿನ ಹತ್ತು ಕುರ್ತಾ ಸೆಟ್. ಸೊ ನಿಕ್ಲೆಗ್ಲ ಬೋರ್ಡ್ ನಿತ್ತಂಡ ನಿಂಗೆ ಕಡಪವೆ. ಏರ ಸೈಡ್ ಕುಲ್ಲುದಿತ್ತೆರ್ ರೈಲ್. ಒಂಜಿ ಚಪ್ಪಲ್ ಮೂರು ನಾಲ್ಕು ಬೊಕ್ಕೊಂಜಿ ದಕ್ಕದ ಅಡೆ ಬಿಡ್ತೇವೆ. ಏಪ ಕರೆಂಟ್ ತರ ಇಲ್ಲ ಯಾರ? ಕರೆಂಟ್ ಆತದ. ಆತಲ್ಲ. ಹ್ಞೂ, ಓಕೆ, ಡನ್. ನಾನೊಂದು ಜಪ್ಪುನ ಪ್ಲೇಸ್ ಬರ್ತೀನಿ ಗೈಸ್. ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಂಪೆ. ಬಾಯ್. ವಸಂತ ಫೋನ್ ಉಲ್ಲೇರು. ವಸಂತ ಪೂರ್ಣ ಇನ್ನಿತ ವಿಡಿಯೋ ಕ್ಯಾಪ್ಚರ್ ಅತ್ತೆ. ವಸಂತ ಅಕ್ಕ. ಯಾನ್ ಬೂರ್ನ ಬಂಗ ನಿಕ್ಲಿಗೆ. ಎಂಚ? ಬೂರ್ನ ನಿಕ್ಲಿಗೆ ಏತ ಬಂಗ. ಆತ, ಬರ್ಚಿ ಬರ್ಚಿ. ತಿಮಾರೆ ಸುಮಾರು ಆತಂಡಿ ಇತ್ತೆ. ಮಲ್ಲ ಮಲ್ಲ ಇಂಕಲ ಆಯಿಲ್ಗೆ ಪೂರ ತಿಮಾರೆ ಗಿಡಗೆ ಬರ್ತೀನಿ. ತುಲೆ ಪ್ಲೇಸ್ ತುಲೆ. ಫೋಟೋ ಶೂಟಿಗೂ ಮಾತ ಪಂಡಿನ ಪ್ಲೇಸ್ ನೆಟ್ಟಿ. ಫುಲ್ ಗ್ರೀನ್ ಬೇತೆ ದಾಲ ಎಜ್ಜಿ ತುಲೆ. ಗ್ರೀನ್ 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 ಓಲ್ಲ ಉಂಗುದು ನೆಚ್ಚಿ ಇಕ್ಲ್ ಮರಿಯಲ ಡಂಚನೆ ದಾಂದು ಮರಿಯಲ ಅವಡು ಅರೆಗಾಲ ಅವಡು ನಮ್ಮ ನೆಟೆ ಗ್ರೀನ್ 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 ಇಪ್ಪುಂಡು. ನೆಟ್ ಈ ಕಂಡಡು ಈ ಕಂಡ ಉಂಡತೆ. ನೆಟ್ ಬರ್ಸದ ನೀರು ದಿಂಜಿಂಡ ನರ್ತೆವ್ರ ಆಪುಂಡು. ಇತ್ತೆ ಮಾತ್ರ ನರ್ತೆ ಪೆಜ್ಜರೆ ಪೋಡಿಪೇರು, ಉಚ್ಚು ಮಾತ ಬರ್ಪುಂಡು. ನೆಟ್ಲ ಅವನಿತ್ತಂಡು ಇತ್ತೆಜ್ಜಿ ಆ ಕಂಡ ರಂಡ ತಿಕ್ಕುಂಡು ನರ್ತೆ ಸಂತೆಕ ಪೋಪು ನೆಟೆ ಒಲ್ಲೇರು ಬಾ. ಗ್ರಾಮದ ನಾಗದೇವರು ಪಂಡ ಅವೇ ಬಣ್ಣ. ಅಲ್ಪ ಉಂಡು ಬಣ್ಣ. ಅಡೆ ಪೂಜೆಯನ್ನು ಮೀತಿಜಿ ಐಕ್. ಅಮ್ಮ ದೇವರೇ. ತಿಮಾರ. ಏತ್ಲ ಉಂಡ ತುಳು ತಿಮಾರ ಆಪುಲ್ಲ ಇಜ್ಜಿ ನೆಟೆ. ಏತ್ ಉಂಡು ತುಲಗಿ ಅವೇ ತಿಮಾರೆ ಪಂಡಂದು ಸುಮಾರು ಉಂಡು ನೆಟೆ. ಮಡೆ ಎತ್ತೀರಿ ಆ ಮೂಲೆಯಲ್ಲೇ ಎಂಕಲ ಸುಲ್ಲಾಮಲೆ ಗುಡ್ಡೆ. ಮುಲ್ಲೊಂಜಿ ಕೆರೆ ಇತ್ತಂಡು ಗೈಸ್. ಈ ನೆಟೆ ಕೆರೆ ಇತ್ತಂಡು, ಬಾರಿ ಶೋಕ್ ಇತ್ತಂಡು. ಇತ್ತೆ ಮಾತ್ರ ಕೆರೆ ನಾದಾದೊಂದು ಗೊತ್ತಾಪುಜು. ಫೋಟೋ ವಿಡಿಯೋ ಚುಬ್ಬೇಕನ ಬಾಯ್ಕೆಗೆ ಪೋತಿದ್ಯಾ ಅಂತ ಕಿನಿ ಬರ್ತನೆ. ಅವೇ ತಾರೇಟ ಬರಪುಂಡಿ, ಸತ್ಯ ತಾರೇಟ ಬರಪುಂಡಿ. ಅಲ್ಲಿ ಬಿಸಿ ಅರಿಪೋಡು. ಗೋಡಿಡು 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 ಗೋಡಿಡು. ಅಯ್ಯೋ, ಏನ್ ದಾದಾ? ಏಸಾ ಇಂಚಿ ತೂಲೆಗೆ ಅಪ್ಪ ಸರಿ ಬರ್ಪುಂಡು. ಯಾರು? ಏನು ಮಾರ ಇದು? ಕೆತ್ತಿಲ ನಿಂದ್ರಲ್ಲಿ. ಹಾ, ಐದು ಓಲೆ ಇಂತ ನೆನಪುಜಿ ಒಳಗೆ ದಕ್ಕದೆ ಯಾರು. ഞാൻ ആരിട്ടരുത് നീന്തണ്ട. ಬಲ್ತೀರಿ ಬೇರೆ ಬಂಡು ತರಪುಣೆ ಬೇರೆ ಬಂಡು ತರಪುಣೆ ಇಂಕ್. ಎಂದು ಚುಬ್ಡಿ ಅಕ್ಕನ ಅಕ್ಕ ಬೊಕ್ಕ ಬಾವ ಎಕ್ಕಡೆ ಮಲ್ಪುನ ಗೊತ್ತಣ್ಣ. ಅಮ್ಮನ ಅಮ್ಮನ ನೈಟ್ ಇಡು ಬತ್ತದಿತ್ತನು ಪರಂದು ಆರು ಪನ್ನಿ ನಿಕ್ಲೇನ ಫೋಟೋ ದೆಪ್ಪೊಂದು. ಎನ್ನ ಸ್ವಲ್ಪ ಬರ್ಪುನ ನಾನು ಬೆಂಕು.